windows once you go down. You must be crazy if you think that I'ma slow down. Don't wanna hear it talking shit, fuck the drama. Hi guys, ಯಾನಿಕಲ್ ಹೋಸ್ಟ್ ಇನ್ಯಾನಿಕೆ ವಾ ಕಂಟೆಂಟ್ ಕನೆಯದ ಬಂಡ ನಂಗೆ ಕೆಲವರಿಗೆ ಒಂಜಿ ಲೇಕನ್ನ ಒಂಜಿ ಇಂಟ್ರೆಸ್ಟ್ ಇಪ್ಪುಂಡು ಪಂಡ ಒಂಜಿ ಕಲೆಕ್ಟ್ ಮಾಡ್ಕೊಂಡು ಅಂಚಿತ್ತಿನ ಕೆಲವರಿಗೆ ಚೇಂಜ್ ಬೊಕ್ಕ ಕೆಲವರಿಗೆ ಚೇಂಜ್ ಮಾಡಿ ಚಿಲ್ಲರೆ ಬೊಕ್ಕ ಕೆಲವರಿಗೆ ಒಂಜಿ ಫೋಟೋಸು ಅಂಚ ಒಂಜೊಂಜಿ ಕಲೆಕ್ಟ್ ಮಾಡ್ಕೊಂಡು ಅಂಚಿತ್ತಿನ ಒಂಜಿ ಉಂದಿಪ್ಪುಂಡು ಪಂಡ ಒಂಜಿ ಹಾಬೀಸ್ ಇಪ್ಪುಂಡು ಅಂಚ ಇನ್ನು ಈ ವಿಡಿಯೋಡು ಒಂದು ವಿಚಿತ್ರವಾಯಿನ 5 ಜನತ ಬಗ್ಗೆ ಆಕಳು ಕಲೆಕ್ಟ್ ಮಾಡ್ತೀನಂತ ಬಗ್ಗೆ ನಿಖಿಲ್ನ ಇದು ಕಾಣಪ್ಪೆ. ಓಕೆ ಫ್ರೆಂಡ್ಸ್, ವಿಡಿಯೋ ದುಃಖ ಫಸ್ಟು ಒಂದು ಮಂಡ ಬಾಬ್ ದ ಡಾಲ್ ಮ್ಯಾನ್ ನಮಕ್ ಮಾತೆರೆಗ್ಲ ಒಂಜಿ ಮಂಡ ಒಂಜಿ ಗೊಂಬೆನ ಎಲ್ಲಿಪ್ಪನ ಊರ ಕೆಲವು ಈ ಪೊಂಜೋಕ್ಲಿ ಊರ ಜಾಸ್ತಿ ಇಷ್ಟ ಇಪ್ಪು ಗೊಂಬೆದ ಊರ ಕಲೆಕ್ಟ್ ಮಾಡ್ಕೊಂಡು ಚಿತ್ತ ಈ ಬಾಬ್ ಡಾಲ್ ಮ್ಯಾನ್ ಮಾಡ್ಕೊಂಡಾರೆ ಇಂಚೆಪ್ಪು ಮಂಡದಂಡ ಒಂಜಿ ಲವ್ ಡಾಲ್ ಬಂಡಂಡ ನರಮನೆ ಲೆಕ್ಕನೆ ಇಪ್ಪು ನಂಚಿತ್ನ ಗೊಂಬಲಿಯನ್ನು ಪೂರ ಅವೇನು ಪೂರ ಕಲೆಕ್ಟ್ ಮಾಡ್ಕೊಂಡು ಅಂಚಿತ್ನ ಇತ್ತೆ ಆರಡ 240 ಗೊಂಬೆ ಉಂಡು 240 ಗೊಂಬೆಗಿಡು ಆರು ಏದು ಖರ್ಚು ಮಾಡ್ತಿருந்து ಕೇಂಡ ಈಗಲೂ ಪಂಡವರ ಶಾಕ್ ಅಂಪಾರು 240 ಗೊಂಬೆಗೆ 1 ಕೋಟಿ ಕೊಡ್ತಾರದೆ ತೊಂದನ ಬೊಕ್ಕಲ ಗೊಂಬೆದೆ ತೊಂದ್ರಾರಿಗೆ ಆಸೆ ಉಂಡು ಆಂಡ ವಿಷಯ ಎಂಜಿನ ಮಂಡ ಇಲ್ಲ ಜಾಗಿಚ್ಚಿ ಅಂಜಾದ್ರೆ ಆ ಗೊಂಬೆದ ತೊಂದನ್ನ ಉಂಟಾದೇರಿ ಗಿನ್ನಿಸ್ ವರ್ಲ್ಡ್ ರೆಕಾರ್ಡ್ ಒಂದು ಪ್ಲೇಸ್ ಆಗ್ತದೆ ಇದು ನಮ್ಮ ಇಟ್ಲ ಕೆಲವರಿಗೆ ಪೂರ ಚೇಂಜ್ ಡಿಫ್ರೆನ್ಸ್ ಚೇಂಜ್ ಪೂರ ಕಲೆಕ್ಟ್ ಮಾಡ್ಕೊಂಡು ಅಂಚಿತ್ತು ಒಂಜಿ ಇಂಟ್ರೆಸ್ಟ್ ಇಪ್ಪುಂಡು ಹಾಬೀಸ್ ಇಪ್ಪುಂಡು ಕೆಲವರಿಗೆ ಅಂಚಿತ್ತು ನಾವು ಹಾಬೀಸ್ ಇತ್ತಿನಾರೆ ಒರಿ ಹಾತಾ ಹಾಂಡ್ರೆಸ್ ಪಂಪುನಾರು ಈ ಹಾತಾ ಹಾಂಡ್ರೆಸ್ ಪಂಪುನಾರು ಚಿಲ್ಲರೆ ಕಲೆಕ್ಟ್ ಮಂತ್ ಏತ್ ಚಿಲ್ಲರೆ ಕಲೆಕ್ಟ್ ಆತನ ಮಂಡಂಡ ಒಂಜಿ ಲಾರಿದ ಆತ ಚಿಲ್ಲರೆ ಕಲೆಕ್ಟ್ ಆಗ್ತದೆ ಮೇರೆ ಇಂಚನೆ ಒಂದು ಕರೆಕ್ಟ್ ಆತನ ಮಂಡ ನನ್ನ ಬ್ಯಾಂಕ್ ಚೇಂಜ್ ಮಾಡ್ಕೋಣ ನನ್ನ ಅವಳು ಚೇಂಜ್ ಮಾಡ್ಕೊಂಡು ನನ್ನ ತೂನಾಗೆ ಎತ್ತಿತ್ತು ಮಂಡ ಕಾಸು 3,50,000 ಚಿಲ್ಲರೆಲಿತ್ತ ಒಂದೇನು ಲೆಕ್ಕ ಮನ್ಪರ ಬ್ಯಾಂಕ್ದಾಗ್ಲಿಗೆ ಗಂಟೆ ಬೋಡಾಂಡ ನಮ್ಮೇಟಿ ಕೆಲವರಿಗೆ ಒಂಜಿ ಪ್ರಾಣಿಲೇನು ಪೂರ ಸಾಂಕು ನಂಚಿತ್ತು ನಂಗೆ ಅಭ್ಯಾಸ ಇಪ್ಪುಂಡು ಕೆಲವರು ಪುಚ್ಚೆ ಸಾಂಕುವೇರಿ ಕೆಲವರು ನಾಯಿ ಸಾಂಕುವೇರಿ ಕೆಲವರು ಕೋರಿ ಸಾಂಕುವೇರಿ ಬೊಕ್ಕಲ್ಲ ಕೆಲವರು ಪೂರ ಪೆರ್ಮರಿಲ್ಲ ಸಾಂಕುವೇರಿ ಉಚ್ಚು ಪೂರ ಸಾಂಕುನ ಪೂರ ನಿಪ್ಪುಂಡು ಇದೇ ಯಾನ್ ಮಾಡ್ಕೊಂಡು ಅಂಚಿತ್ನ ಒಂಜಿ ವ್ಯಕ್ತಿ ಆನ ಬುಧರ ಟಾಡ್ರೆ ಬಂಡದು ಆ ಜನ ಇಂಚಿನ ಪ್ರಾಣಿಲೇನು ಸಾಂಕುನ ಬಂಡ ಪೂರ ರಡ್ಡಾಡ್ದಾರೆತ್ತ ಆಡಿಪ್ಪುನ ಇಲ್ಲಾಡಿಪ್ಪುನ ಅಂಚಿತ್ನ 22 ಬಗೆತ್ತ ಒಂಜಿ ಉಚ್ಚುಲು ಬರೋಲ್ಲ ಪೂರಲ ರಡ್ಡದಾರೆತ್ತನೆ ಉಚ್ಚು ರಡ್ಡದಾರೆತ್ತ ಏಡು ರಡ್ಡದಾರೆತ್ತ ಏಮೆ ಮೂಜಿದಾರೆತ್ತ ಏಮೆಂಪುನ ಒಂಜಿ ವೇಳೆ ಮೇರ್ನೆ ಇಲ್ಲಾಡಿ ಮೀನಿ ಏರಲ್ಲ ಗೆಸ್ಟ್ ಬತ್ತು ತೀಯರ್ನಾಂಡ ಒಂದು ಇಂಚಿನ ಮಾರ ರಡ್ಡದಾರೆತ್ತ ನೀನುವೇರು ನಮ್ಮೇಟಿ ಕೆಲವರಿಗೆ ಪೂರ ಪ್ರಾಮಿಸ್ ಪೂರ ಪಾಡುವೇರು ಕೆಲವೊಂದು ಪ್ರಾಮಿಸ್ ಪಾಡಿನ ಚಿತ್ರ ಪೂರ ಅಭ್ಯಾಸ ಪೂರ ಇಪ್ಪ ಕೆಲವರು ಅಭ್ಯಾಸ ಕೆಲವರು ಪ್ರಾಮಿಸ್ ಪಾಡ್ರ ಅನ್ಪೇರು ಅಂಚೆನೆ ಒಂಜಿ ವ್ಯಕ್ತಿ ಪಿದಾಯಿರ್ದಾರಿ ಆನಬುದಾರ ಬ್ಯಾರಿ ಸಾಫ್ಟ್ವೇರ್ ಪಂಡದು ಈ ಬ್ಯಾರಿ ಸಾಫ್ಟ್ವೇರ್ ಆರೆಗೆ ಭಯಂಕರ ವೀಡಿಯೋ ಇಪ್ಪುನ ಒಂಜಿ ಸಿಗರೇಟ್ ಒಯ್ಪುನ ಅಂಚಿತ್ತಿನ ಒಂಜಿ ಅಭ್ಯಾಸ ಈ ಒಂಜಿ ಆರೆ ಪೊಣ್ಣು ಬಾಲೆ ಬಿಟ್ಟುದು ಅದು ಕ್ಯಾನ್ ಸಿಗರೇಟ್ ಒಯ್ಪುಜಿ ಮಂಡದ್ದು ಪ್ರಾಮಿಸ್ ಪಾಡುವೇರು ಏನ ಮಿತ್ತು ಪ್ರಾಮಿಸ್ ಪಾಡುವೇರು ನಾಂಡ ಮಗಲ್ನ ಮಿತ್ತೆ ಪ್ರಾಮಿಸ್ ಪಾಡುವೇರು ಆಂಡ ಆರು ಏತ್ ಗ್ರೇಟ್ ಬಂಡಂದಾಂಡ ಇನಿ ಮುಟ್ಟ ಸಿಗರೇಟ್ ಒಯ್ತಿಚ್ಚೇರು ಆಂಡ ಒಂಜಿ ದುರದೃಷ್ಟ ಬಂಡಂದಾಂಡ ಐತ ಬದಲಿಗೆ ನಿಕೋಟಿನ್ ಮಾಡ್ಕೊಂಡು ಅಂಚಿತ್ತಿನ ಒಂಜಿ ಮಾತ್ರೆ ದಿಕ್ಕುಂಡು ಅವು ಬಂಡಂದಾಂಡ ಸಿಗರೇಟ್ ಒಯ್ಪಾರ ಮನಸ್ಸೇ ಪಾರ್ಪುಂಡು ಅಪ್ಪಾಗ ನಿಕೋಟಿನ್ ಚಿಂಗಮ್ನ ತಿನ್ಪುಣಿ ಅಂಚ ಮೇರವರ ಫ್ಲೈಟು ಬೋನಾಗ ಸಿಗರೇಟ್ ಒಂಜಿ ಒಯ್ಪೋಡು ನಾನಾಗ ಬಾಬುನ್ ಗಮ್ಮುಂದೆತ್ತದು ಬಾಯಿಗೆ ಪಾಡ್ಬೇರು ಉಬ್ಬ್ಯಾರ ಒಲ್ಲ ಜಾಗಿಜ್ಜಿ ಬಣ್ಣಾಗ ಅಡೆಗೆ ದೆತ್ತದು ಕಿಸೆತ್ತುಲಾಯಿ ಪಾಡ್ಬೇರು ಅವು ಕಿಸೆತ್ತುಲಾಯಿ ಪಾಡ್ನಾಗ ಅಂಚೆನೆ ಕಿಸೆತ್ತುಲಾಯಿ ಪಾಡ್ದು ಆರೆಗ ಒಂಜಿ ಕಲೆಕ್ಟ್ ಮಾಡ್ಕೊಂಡು ಮನಸ್ಸು ಬರ್ಪುಂಡು ಅಂಚ ಕಲೆಕ್ಟ್ ಮಂತದ್ದು 92,500 ಚಿಂಗಮ್ನ ತಿಂದದ್ದು ಐತ ಬಾಲ್ ಮನ್ಪೇರು ಆ ಬಾಲ್ 7 kg ಇಪ್ಪುನು ಮಂಡ 100 kg ಬಾಲ್ 1 ಕ್ವಿಂಟಾಲ್ ಬಾಲ್ ಹಾಪುಂಡು ಅವು ಗಿನ್ನಿಸ್ ವರ್ಲ್ಡ್ ರೆಕಾರ್ಡ್ ಆತುಂಡು ಅವೇ ನಿನಿಮುಟ್ಟೆ ಏರ್ಲ ಬೀಟ್ ಮಂದಿ ಇಚ್ಚೇರು ಒಂದು ಲಾಸ್ಟ್ದ ಒಂದು ಕೆಲವರಿಗೆ ವಿಚಿತ್ರ ಜೋಜು ನಂಗೆ ಉಗುರು ಜಾಸ್ತಿ ಬರ್ತನದು ಆಯ್ತು ಅನ್ಪ ಕೆಲವರು ಎಡ್ಡೆ ನಾಲ್ಕು ಆಯ್ತು ಅನ್ಪಿಡ್ದು ನನ್ನ ನೈಲ್ ಕಟ್ಟಾಡ್ದೆ ತಂದು ಉಗುರು ದಪ್ಪಿಟ್ಟು ದಕ್ಕುವೇರು ಎನ್ನಂಜಿ ನಾಲ್ಕು ಬರೋ ಚುಚಿ ದಪ್ಪೇರು ಉಬ್ಬಿ ದಕ್ಕುವೇರು ಆಂಡ ಯಾರು ಅನ್ಪುಣ ವ್ಯಕ್ತಿ ಎಂಜಿನಂದು ಮಂಡಂದಾಂಡ ಉಗುರು ನೈಲ್ ಕಟ್ಟಾಡ ದಪ್ಪೇರು ದೆದ್ದದು ಎಂಜಿನ ಮಂಡಂದಾಂಡ ಅవి ದಕ್ಕರ ಉಲ್ಪಲ ಜಾಗ ಹೆಜ್ಜಿ ಮಾಡದು ಒಂಜಿ ಡಬ್ಬಿಡಬಾರ್ದು ಇಪ್ಪೇರು ನೆನಪಿಪ್ಪುಜಿ ದಕ್ಕರ ನೆನಪಿಜ್ಜಿ ನನಗೆ ಸರ್ತಿ ಉಗುರು ಜಾಸ್ತಿ ಬಂದಾಗದಾಯ್ತು ಅನ್ಪೇರು ಅವೇ ಡಬ್ಬಿನ ಕಾಣದ ದೆಪ್ಪೇರು ಐಕ್ಯ ಮಾಡ್ಬೇರು ಆಂಡ ಆಕ್ಲೆ ಯಾರಿಗೆ ಹಬ್ಬಗೆ ಎಣ್ಣಿಡು ಮುಂದೇನು ಕಲೆಕ್ಟ್ ಮಾಡ್ಬೇಕು ಮಂಡದು ಕಲೆಕ್ಟ್ ಮಾಡ್ಬೋ ಪಂಡ ಪುದರೆಂಚ ಅಂದು ಮಂಡ ರಿಚರ್ಡ್ ಆಫ್ಸ್ ಅಂದು
ಈ ರಿಚರ್ಡ್ ಆಫ್ಸನ್ ಪನ್ಪುನಾರು 1978 ಹಿಡಿದು ಇನಿ ಮುಟ್ಟ ಪಂಡ 31 ವರ್ಷ ಮುಟ್ಟ ಉಗುರು ಕಲೆಕ್ಟ್ ಮಾಡ್ತಂದಿಲ್ಲೇರು ಅವನು ಖಾಲಿ ಕಲೆಕ್ಟ್ ಮಾಡ್ಕೊಳ ಮಾತ್ರ ಅತ್ತಂದೆ ಅವ್ರನ್ನ ಶೋಕೇಸ್ ಇತ್ತು ನಮ್ಮ ಪೂರ ಪ್ರೈಸ್ ಅವು ಒಂದು ಪೂರ ದೀಪತ್ತ ಅವ್ನು ಶೋಕೇಸ್ ಇಲ್ಲದಿದ್ರು ಬನ್ನಕ ಗೆಸ್ಟ್ನಾಗ ಬನ್ನ ತೂಡುದು ಅಂಚಿನ ಶೋಕೇಸ್ ಹಿಡ್ದೀತೇರಿ ನಿಕ್ಲೆಗ್ಲಿ ಇಂಚಿನ ಓಂಡಲ್ಲ ಬೇತೆ ಬೇತೆ ಅಭ್ಯಾಸ ಇತ್ತಂದಲ್ಲ ತಿರ್ತು ಕಮೆಂಟ್ ಮಾಡ್ಲಿ ಉಂದೀತಿ ಈ ವಿಡಿಯೋಡು ನೆಕ್ಸ್ಟ್ ವಿಡಿಯೋಡು ಇಂಚಿತ್ತಾನೆ ಬೇತೆ ಬೇತೆ ಕಂಟೆಂಟ್ ನಿಕ್ಲೆದ್ರು ಕನಪೆ ಇಂಚಿತ್ತಾನೆ ಬೇತೆ ಬೇತೆ ವಿಡಿಯೋ ನಿಕ್ಲೆದ್ರು ಕನಪೆ ಬೊಕ್ಕ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬೊಕ್ಕ ನಿಕ್ಲ ಸಪೋರ್ಟ್ ಹೆಂಗೆ ಬೋಡು ಇಂಚಿನ ವಿಡಿಯೋ ನಲ್ಲಾತ ಕನಪೆ ಎನ್ನ ವಿಡಿಯೋ ಹೆಚ್ಚಿನ ತೂಪೇರಿ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಪಿಜಾರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಉಂದೀತಿ ಈ ವಿಡಿಯೋಡು ನೆಕ್ಸ್ಟ್ ವಿಡಿಯೋಡು ತುಕ್ಕ ಬಾಯ್.